ನಮಸ್ಕಾರ ಬಂಧುಲೆ ನಿಕ್ಲಿಗೆ ಮಾತರಿಗಳ MH ಕ್ರಿಯೇಷನ್ ತುಳು ಟಾಕೀಸ್ಗೆ ಸ್ವಾಗತ. ಇನಿ ಎಂಕಲು ಶ್ರೀ ಕ್ಷೇತ್ರ ಶಿಬರೂರದ ಬಗ್ಗೆ ನಿಕ್ಲಿಗೆ ತೆರಿಪ ಒಂದಿಲ್ಲ. ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಮಣ್ಣು ಈ ತುಳುನಾಡು ತುಳುವೆರ್ನ ನೇಮ ಕೋಲ ಜಾತ್ರೆಡು ತಿಬರ ಕೊಡಮಂದಾಯಗ್ ಸುರುತ್ತ ಬಂತು ಮುಂದೆನೇ ತಿಬರಾಯಣ ತಿಬರ ಕೋಲ ಬಂಪೇರು. ದೈವ ಕೊಡಮಂದಾಯ ಮುಲ್ತ ಪ್ರಧಾನ ಶಕ್ತಿ ನಾಗ ಸಾನ್ನಿಧ್ಯಲ ಮುಲ್ಪ ಉಂಡು. ತಿಬರ್ದ ಕೊಡಮಂದಾಯಿ ರಾಜನ್ ದೈವಿ ಆದಿಶಕ್ತಿನ ಅಂಶ. ತಿಮ್ಮಪ್ಪ ಕರಿವಾಳೆರ್ನ ಬೆರಿಪತ್ತೊಂದು ಬತ್ತಿನ ಉಳ್ಳಾಯ ಕೊಡಮಂದೈವ ಮಾತ್ರ ತಂದೆ ಪಿಲಿಚಾಮುಂಡಿ ಅರಂದಾಯ ಕಾಂತೇರಿ ಧೂಮಾವತಿ ಸರಳಿ ಧೂಮಾವತಿ ಕೈಯೂರು ಧೂಮಾವತಿ ಮುಲ್ಪ ನೆಲೆಯಾತಂಡು. ತಿಗಲೆ ಇತ್ತಿನಾಯಗ ತಿಬಾರು ಪಂಪಿನ ಪಾತೆರಲ ಉಂಡು. ಅವು ದಾಯ ಬತ್ತನು ಬಂಡ ಕೊಡಮಂದಾಯನ ಗಗ್ಗರ ದೀಪಿನ ಪೊರ್ತುಗು ಆತ್ತು ಜನಮನಿ ಸೇರುವರಿಗೆ ಮುಲ್ಪ ಕುಡನಿದಾದ ಪಂಡ ತಿಬರ್ದ ಸತ್ಯದ ಉಗ್ಗೆಲ್ದ ನೀರು ಪರಂಡ ವಿಷ ಮುಟುಂಡಲ ಗುಣ ಆಪಣು ಪಂಪಿನ ಪಾತೆರ ಉಂಡು. ಮುಲ್ತ ಮಣ್ಣು ಪ್ರಸಾದ ತೀರ್ಥ ಮಾತಾ ಸೀಕು ಸಂಕಟಗಳ ಪರಿಹಾರ ಕೊರ್ಕೊಂಡು ತಿಬರ್ದ ಉಗ್ಗೆಲ್ದ ನೀರಿಗೆ ಶಕ್ತಿ ಎಂಚ ಬತ್ತಂದು ಪಂಡ ದ್ಯಾಂಪನ್ನ ಶೆಟ್ರು ಆರು ವಿಷಕ್ಕೂ ಮರ್ದು ಕೊರಂತಿನ ಕಲ್ಲನ್ನು ಈ ಸತ್ಯದ ಗುವೆಲಿಗೆ ಪಾಡಿಯರಿಗೆ ದೈವಲ್ನ ಆಶೀರ್ವಾದ ಬೊಕ್ಕ ಅರ್ನ ಮರ್ದಿರ್ದಾತ್ರ ಮುಲ್ಪ ಈ ನೀರಿಗೆ ಈ ಶಕ್ತಿ ಬತ್ತಂಡು. ಮುಲ್ಪ ಕುಡನಿದಾದ ಪಂಡ ಕಟೀಲ ಜಾತ್ರೆಡ ಪೊರ್ತುಡು ಓಕುಳಿದ ಸಂದರ್ಭಡು ಕಟೀಲಪ್ಪೆನು ಶ್ರೀ ಕೊಡಮಂದಾಯಿ ಭೇಟಿ ಆಪಿನ ಸಂದರ್ಭ ಬರ್ಪಡು. ತುಳು ಭಾಷೆಡು ತಿಬರು ಪಂಡ ಚೀಪೆ ಪಂದ ಅರ್ಥ. ಮುಲ್ಪದ ಮಣ್ಣು ಪ್ರಸಾದ ಬೊಕ್ಕ ನೀರು ಜನಮಾನಿಲೆಗೆ ಸೀಕು ಸಂಕಟನು ಪರಿಹಾರ ಮಲ್ತದ್ದು ಮನಸ್ಸಿಗೆ ಶರೀರಗೂ ಚೀಪೆನು ಕೊರ್ಪಡು. ಆ ಕಾರಣಗೂ ಈ ಸ್ಥಳನು ತಿಬಾರು ಪಂದಲೆಪ್ಪುವೆರು. ಅಂಚಿತ್ತಿನ ಸ್ಥಳಕ್ಕೂ ಒಲ್ತೊಲ್ತು ಜನ ಬರ್ಪೆರು. ಪಟ್ಟ ಪರಕೆ ಸಂತಾವೆರು. ಮನಸ್ಸದ ಬೇನೆನು ಮುಲ್ಪ ದೈವದ ಎದುರು ಬಂದು ಆಶೀರ್ವಾದದ ತನ್ವೆರು. ಒಂದು ಮಾತ ಅತ್ತಂದೆ ಮುಲ್ಪ ವಾರ್ಷಿಕ ಹೇಮೋತ್ಸವದ ಸಂದರ್ಭಡು ಪ್ರತಿದಿನಲ ಅನ್ನ ಸಂತರ್ಪಣಾ ವ್ಯವಸ್ಥೆ ಉಕ್ಕೊಂಡು ಭಕ್ತರಿಗೂ ಅಭಯನು ನೀಡೊಂದು ಸುಗಿ ಪುನಃ ಭಕ್ತರಿಗೂ ಅಭಯನೇ ನೀಡೊಂದು. 7 ದಿನ ನಡಪುನ ಈ ಜಾತ್ರೆಡು ಉಳ್ಳಾಯ ಕೊಡಮಂದಾಯ ಪಿಲಿಚಾಮುಂಡಿ ದೈವಲೆನ ಗಗ್ಗರದ ಅಬ್ಬರ ತೂಪಿನ ನೆಪೊರ್ಲು ಅವು ಮಾತಾತ್ತಂದೆ ಮುಲ್ಪ ಬರ್ಪಿನ ಸಂತೆ ಐತ ಪೊರ್ಲೇ ಬೇತೆ. ಈ ಸಂತೆಡು ಮಲ್ಲ ಕುಲ್ಲ ಜೋಕುಲಾದು ಪೋಪೆರು. ಇಂಚಿತ್ತಿನ ತಿಬರ ಜಾತ್ರೆಗೂ ಜೀವಮಾನಡು ವರ ಅಂಡಲ ಬರಡು ಪಂಪಿನ ಮಾತ ತುಳುವೆರ್ನ ಆಸೆ. திபர்கு பத்துது குபேரன ஊராண்டு ಬೆನ್ನಿದಕ್ಲೆ ಕೈ ಕಂಗು ತೋಟೊಡು ಬುಲೆ ಆಂಡು ತಿಬಾರ್ಗು ಬತ್ತದು ಕುಬೇರನ ಊರಾಂಡು ಬೆನ್ನಿದಕ್ಲೆ ಕೈ ಕಂಗು. 7 ದಿನ ನಡಪುನ ಈ ಜಾತ್ರೆಡು ಉಳ್ಳಾಯ ಕೊಡಮಂದಾಯ ಪಿಲಿಚಾಮುಂಡಿ ದೈವಲೆದ ಗಗ್ಗರದ ಅಬ್ಬರ ತೂಪಿನ ನೆಪೊರ್ಲು ಅವು ಮಾತಾತ್ತಂದೆ ಮುಲ್ಪ ಬರ್ಪಿನ ಸಂತೆ ಐತ ಪೊರ್ಲೇ ಬೇತೆ. ಈ ಸಂತೆದ ನೋಟು ಮಲ್ಲ ಕುಲ್ಲ ಜೋಕುಲಾದು ಪೋಪೆರು. ಆಯಿಸರ್ನ ಪುದರಾಂಡು ಕೊಡಮಣಿತ ದೈವಗೂ ಆಯಿಸರ್ನ ಪುದರಾಂಡು ಓ ಕೊಡಮಣಿತಾಯ ಏ ವೈದ್ಯನಾಥನ ಓ ಕೊಡಮಣಿತಾಯ